ಆಯ್ತು ಒಂದು ನೈಸ್. ಹಾಯ್ ಮಾತಿರಿಗ್ಲ ಎಂಚಲ್ಲಾರು ಏನಿದ್ದ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ. ಇನಿ ಎಂಕುಲು ಫ್ಯಾಮಿಲಿ ಪೂರ ಸೇರ್ದೊಂದು ಗೆಟ್ ಟುಗೆದರ್ ಪ್ರೋಗ್ರಾಮ್ ದಿತ್ತ ಅಂಚ ಅಡೆಗೆ ಹೋಗೋದಿಲ್ಲ ಫಾರ್ಮ್ ಹೌಸ್ ಬರ್ಕಾಡಂಡ ಫಾರ್ಮ್ ಹೌಸ್ ರೀಚ್ ಆಯ್ಯ ಎಂಕುಲು ಲೇಟ್ ಆಣು ಎಂಕುಲು ಬಂದಾಗ. ಸುನದೊಂದಿಗೆ ಸುನದೆ ದೇ ಇಂಚು ಲಕ್ಕಲೆ ఇంకొంచెం ఎర్ర గ్లాస్ పెట్టలేదు నాడు బస్ లేపులే అరే నేను మోల్గాని కువర్లు మళ్ళీ సురేన్ కడ కుట్రు ಬೇಗ ಬಯ್ಯಗೆ రోజు చేయ ಇತ್ತನೆ ಪಾಡ್ರೆ ಉಂಟು ಫೋಟೋ ತಿತ್ತಿನಾಗಲ್ಲ ತಿತ್ತು ಪಾಡೋಡು ಫೋಟೋ ಕ್ರೆಡಿಟ್ ಗೋಸ್ಟು ಅಂತ ಎಂದ ಕಾವ್ಯ ಎಟ್ಟೆ ಬರ್ತಂದ ಇದ್ದೇನೆ ಚೂರಿಂಚು ಬಲ್ಲ ರಾಧಿಕಾ ಚೂರಿಂಚು ಬಲ್ಲ ನಿಂತದೆ ಸರಿ ಸ್ಮೈಲ್ ಬಂತೊಂದಿಲ್ಲ ಯಾಪೋಲೆ ಈ ಸೈಡ್ ಬಲ್ಲ ಈ ಸೈಡ್ ఆయన ఉండాలి ఆయన జక్కెళ్ళకు ఉండాలి చంద్రేష్ నిన్న హ్యాట్ కూడా ఎంచిరేకియా కళ్ళాలి కొన్ని కొన్ని స్విమ్మింగ్ ఓ మెల్ల మెల్ల ಅಶ್ವಿನ್ ಅಕ್ಕ
ಎದುರು ಬಲೆ ಮುಂತುಲೆ ಶುರು ಸ್ಮೈಲ್ ಕಪ್ ಮುಂತುಲೆ ಕ್ಯೂ ಆಯ್ತು ಒಂದು ನೈಸ್ ನುಪ್ಪು ರೊಟ್ಟಿ ಕಾರ್ಡ್ ಅದೇ ನೂಡಲ್ಸಾ
ಸ್ವಿಮ್ಮಿಂಗ್ ಪೂಲ್ ಗೊಬ್ಬುದು ಮಾತಾಂಡ್ ಅಂಚೈತೆ ಪೂರ ಒನಸ್ ಮಲ್ತು ಒಂದುಲ್ಲ Oi, ngundi tapi di kilo mau punan. Ada mana kawita? Breathe the bottle like. Not game, something else is this. No, it's not game. Couple game. Couple game. Photo.
ಏನಂತ ಅನು ಏನಪ್ಪ ಅಂದ್ರೆ ರೆಡ್ ವರ್ಡ್ ಜೈ जय जय रद्द कुछ बोलने का नहीं है, वो तो अपना घर है बस। आप हमारा दिल में रखो। आप हमारा भले माते दिल में नहीं पता नडे ಒಂದೊಂದು ವಿಡಿಯೋ ದೇख ಬಂದಿಲ್ಲ कुल्ले इतने चड्डी पूरा 2 जन दिव्या कुल्ले चड्डी पूरा 2 जन non di foto del papà. Ne travel tu. ನಾವು ಮೇತ್ರ ಬಾವೆ ಈ ಅನ್ನ ಬಂತೀನಿ ಬಾವೆ ಅಲ್ಲ ಅನ್ನ ಅಂತಿನ మీరు వెళ్తూ వచ్చినారు I'm that no problem. Mane photo board na ki pulle boka na taga bocchi. that is red that's why we put here oh there is egg inside you saw no inside there yeah see there is eggs Congratulations de
ನಾವಿಲ್ಲಿ ತತ್ತಿದಿ ತಿಂದುಲೆ ಇದು ಉಲ್ಲ ಇದಲ್ಲ ಇಂಚಲೆ ಇಂಚಿಡ್ದು ಬಲ್ಲೆ ಅಲ್ಪ ತೋಜ್ಜಿ ಇಂಚಿಡ್ ಬಲ್ಲೆ ತುಲೆ ಒಂಜಿ ತೆತ್ತಿದ ತುಲೆ ತೆತ್ತಿ ತುಲೆ ಅತ್ತೆ ಕವಿತಾ ಕೊಂಡರು ಅಲ್ಲ ಒಂದೇ ಮಹಿಳೆಯಲ್ಲೇನು ಗ್ಲಾಸ್ ದಾಳಿಂಬೆ ಎಲ್ಲ ಉಂಟು ಅಲ್ಲ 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 ಕರೆಕ್ಟ್ಲತ್ತು ದಪ್ಪು ಏನಾಡು ಅವ ಅಂಗಿಗೆ ಬುಡ ಪಜ್ಜಿ ಮುಳ್ಳು ಪಜ್ಜಿ ಈ ಒಂದು ಆಟ ಪಾಕ್ತುಲಗೆ ಹಿರ್ತುಲುಂಡು ಜೀವಡ್ದಾಲಜ್ಜಿ ಇಂದೇ ಮೂಲ್ತಲೆ ಬಾಕ್ಸ್ ഉണ്ട് ಬಾಕ್ಸ್ ವಾಸನೆ ಮುಂದಿನಿಗೆ ಮೂಲ್ತಲೆ ಬಾಕ್ಸ್ ಕುತ್ಕೆ ಹಿಡಿತಾ ಓ ದೇವರಂದು ಬೇನೆ ಪುಣಿಯೇ ಇತ್ತ ಪಿರಬೋನಾಗ ತೊಟ್ಟ ಚಕ್ಮಲ್ ಪೊಡಿಗೆ ಮೇರಾನು ಅವೇನೇ ಇದ್ದಿತ್ತು ಅವು ಆರೆಂಜ್ ಬಡುವ ಪುಳಿ ಮಲ್ಲ ಪುಳಿ ಕಂಚಿ ಪುಳಿಯಾ ಎಂಗಿಲ್ ಬಡುವ ಪುಳಿ ಬಂತು after going back home she's sleepy ನಿಮ್ಮೊಟ್ಟಿಗೆ ಅದು ಬರ್ತೀನಿ ನಾನು ಆಡ ಕೊಡ್ತೀನಿ ಯಾನಾರಂತ ಬರ್ತೀನಿ ಗೊಬ್ಬರ ಇನ್ನಿತ್ತ ವೀಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ಅಂಚನೆ ಕೆಲವು ಗೇಮ್ಸ್ ಮಾತಾಗೋಬೋದಾ ಅವೆನ್ನಿಕುಲು ನೆಕ್ಸ್ಟ್ ವೀಡಿಯೋ ತೂಲೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಅಂಚನೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಬಾಯ್.